ಹಾಯ್ ಹೆಲೋ ನಮಸ್ತೆ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ಎಂಚೋಲ್ಲರ್ ಮಾತಾಡಲ್ಲ ಇಂಕುಲ್ ಬೈದ ಬುರ್ಜುಮಾನ್ ಮಾಲ್ಗೂ ದೇಖಂಡ ದೀಪಾವಳಿ ಪರ್ವ ಲೆಕ್ಕಡ್ ಕೆಲವು ಈವೆಂಟ್ ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಅವೊಂದುಂಡು ಏರ್ ಮಾತ ಬೈದು ಜಾರು ಬಲೆ ಅಕ್ಟೋಬರ್ 30 ಮುಟ್ಟ ಈವೆಂಟ್ಸ್ ಮಾತ ಉಪ್ಕೊಂಡು ಪಕ್ಕ ಈವೆಂಟ್ಸ್ ಗೇಮ್ಸ್ ಲಪ್ಕೊಂಡು ಐಟ್ ಬುರ್ಜುಮಾನ್ ಮಾಲ್ದ ಕೆಲವು ವೌಚರ್ಸ್ ಮಾತ ಸಿಕ್ಕೊಂಡು ಲಾಸ್ಟ್ ವೀಕ್ ಜಾಯ್ಲಿಂಗ್ ಸಿಕ್ಕಿತ್ತು ವೌಚರ್ ಸೊ ಬುರ್ಜುಮಾನ್ ಓ ಮಾತ ಶಾಪ್ ಉಂಟಲೆ ಆಯ್ತ 100 dirham ದ ವೌಚರ್ ಸಿಕ್ಕೊಂಡು ನಿಗಳು ಏರ್ ಮಾತ ಬೈದು ಜಾರು ಬಲೆ ಅಕ್ಟೋಬರ್ 30 ಮುಟ್ಟ ಈವೆಂಟ್ ಉಪ್ಕೊಂಡು ಬತ್ ವಿಸಿಟ್ ಮಲ್ಪಲೆ ಹೋಸ್ಟ್ ಮಸ್ತ್ ಎಡ್ಡೆ ಒಳ್ಳೆರು ಹೋಸ್ಟ್ ಮ್ಯಾಂಗ್ಳೂರ್ ದಾರೆ ಅವ್ರನ್ನ ಹೋಸ್ಟಿಂಗ್ ಮಸ್ತ್ ಹಿಂಗೆ ಇಷ್ಟ ಅಂಡ್ ಅಂಚನೆ ಮುಲ್ ಕೆಲವು ಶಾಪ್ಸ್ ಉಂಡು ಮುಲ್ ತೂವಲ್ಲಿ ಬೀಬಾ ಅಂದ್ ತುಲೆ ಮಸ್ತ್ ಜನ ಬೈದೇರು ಟ್ರೆಡಿಷ್ನಲ್ ಡ್ರೆಸ್ಸಸ್ಗೆ ತಂದ್ರೆ ಶಾಪಿಂಗ್ ಮಲ್ಪರೆಗೆ ತೂವಲ್ಲಿ ವಾಕ್ ಸಿನಿಮಾಸ್ ತಲ್ಪನೆ ಒಂದು ಇವೆಂಟ್ ಅವೊಂದುಂಡು ವಾಕ್ ಸಿನಿಮಾಸ್ ಬಂದಾಗ ಹಿಂಗೆ ಒಂದೇನಪ್ಪ ಅಂಡೆ ಏರ್ ಒಂದು ಮೂವಿ ತೆಗಾರೆ ಅಂತಾರೆ ಮಸ್ತ್ ಲೈಕ್ ಇತ್ತನತ್ತೆ ರಿಷಬ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಅಂತೂ ಟಾಪ್ ಕ್ಲಾಸ್ ಆತಂಡು ಟೀಮ್ ಮಸ್ತ್ ಎಡ್ಡೆ ಮಲ್ದೇರು ಏನು ಮೂವಿ ಉಲಾಯ್ ಪೋನಾಗ ಏನು ಎಕ್ಸ್ಪೀರಿಯನ್ಸ್ ಬೇತೆ ಇತ್ತಂಡು ಏನು ಪಿದಾಯಿ ಬಂದಾಗ ಆಯ್ತು ಮೂವಿದ ಇಂಪ್ಯಾಕ್ಟ್ ಹಿಂಗೆ ರಡ್ ಮೂಜಿ ದಿನ ಐತಂಡು ಆತ ಎಡ್ಡೆ ಇತ್ತಂಡು ಮೂವಿ ಏರ್ ಮಾತತ್ತು ತಿಜಾರು ವಿಸಿಟ್ ಮಲ್ತು ಮೂವಿ ತುಲೆ ದೀಪಾವಳಿ ಒಕೇಶನ್ ಬಂದೆ ಜಾಯ್ಲಿಂದ ಮಸ್ತ್ ಟ್ರೆಡಿಷ್ನಲ್ ಬೈದನು ನಿಗುಲ್ ತಗೋಲಿ ಯೂಶಲಿ ಎಂಕಲ್ ದುಬೈಡ್ ಟ್ರೆಡಿಷ್ನಲ್ ಡ್ರೆಸ್ ಪಾತ್ರೆ ಮಸ್ತ್ ಕಮ್ಮಿ ಸಿಕ್ಕೊಂಡು ಯಾಕಂಡು ಆಫೀಸಿಗೆ ಹೋಗಿಪ್ಪ ಸೊ ಒಂದೊಂದು ಒಕೇಶನ್ ರೆಡಿ ಟ್ರೆಡಿಷ್ನಲ್ ಡ್ರೆಸ್ ಪಾಡ್ ದುಬೈದನು ಎಂಚ ತೋಜೊಂದು ಡ್ರೆಸ್ ಎಂಚ ಉಂಟು ಒಂದು ಜಯಲಕ್ಷ್ಮಿ ಗೆತ್ತೊಂದಿನ ಡ್ರೆಸ್ ಬರ್ಚಿ ಅಂದೆ ಜಾಸ್ತಿ ಅಂದೆ ಸೊ ಈ ಸೇಂಕುಲು ಈವೆಂಟ್ ತಲ್ಪ ಬತ್ತ ರೆಡ್ಯೂಲರ್ ಅಥವರೆಗೆ ಕಿಡ್ಸ್ ಆಕ್ಟಿವಿಟೀಸ್ ಹೆನ್ನಾ ಆರ್ಟಿಸ್ಟ್ ಮಿನಿ ಫ್ಯಾಷನ್ ಶೋಸ್ ಇಂಡಿಯನ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಒಂದು ಡೇಟ್ ಒಂಜಿ ಟೈಮಿಂಗ್ ಜಾಯ್ಲಿ ಎಂತುಲೆ ಮೊಲ್ ಕ್ಯಾರಮ್ ಗೊ ಬಂದುಲ್ಲಲು ಕ್ಯಾರಮ್ ಕಾಯಿನ್ ಇಜ್ಜಿ ಬಂಡ್ ಲಡಾಯಿ ಮಲ್ತುಲು ಸೊ ಅಗಲು ಕಾಯಿನ್ ಗೆ ತಂದುಲ್ಲೆ ತುಲು ಖುಷಿ ಅನಿಕ್ ಮಸ್ತ್ ಜನ ಶಾಪಿಂಗ್ ಮಾಲ್ ತಂದಿಲ್ಲ ನಿಗಲ್ ತೂವಲಿ ಮೂಲ ಹೋಸ್ಟ್ ಎಡ್ಡೆ ಒಳ್ಳೆರು ಹೋಸ್ಟಿಂಗ್ ಎಡ್ಡೆ ಮಲ್ಪರ ನೀನು ಹೋಸ್ಟ್ ಇಜ್ಜರು ಅವತ್ತು ಏನು ಕೋಡೆದ ಚೂರು ವೀಡಿಯೋಸ್ ಪಾಡುವೆ ನಿಗಲ್ ತುಲೆ So can I have the winner on stage, please? I've got Joylin on stage. Joylin के लिए एक बार जोरदार तालियां बजाएं. Let's give Joylin a big round of applause. And Joylin, we have a voucher coming your way from Last Intra. Congratulations to you and happy shopping, happy Diwali. Thank you so much. Well, how many of y'all want to take such vouchers back home? Raise your hands.
ಒಂಜಿ ಮುಗಿಯೋಜಿ ಮೊಗಲ್ನ ಸೊ ಇನಿ ಹೋಸ್ಟ್ ಇತ್ತಿಜರು ಅವೇ ಒಂದೆರಡು ಗೇಮ್ಸ್ ವೌಚರ್ಸ್ ದಾಲ ಇತ್ತಿಜಿ ಮಸ್ತ್ ಜನ ಶಾಪಿಂಗ್ ಮಲ್ತಂದಿರ್ತಾರೆ ಇಂಕಲ್ ಮಕ್ಕ ಕೇನ್ಯಾ ಕಲ್ಚರ್ ಇವೆಂಟ್ ಒಂತೆ ಲೇಟೆಡ್ ಸ್ಟಾರ್ಟ್ ಅಪ್ಪನ್ನು ಬನ್ನಿಯರು ಅವು ಅದು ಇಂಕಲ್ ಸೀದಾ ಅವೇ ಮಂಟೆ ವೆಚ್ಚಡು ಚಾ ಬರ್ರೆ ಬತ್ತ ಒಂದು ಆಲೂ ಟಿಕ್ಕಿ ಚಾಟ್ಗೆ ತಂದ ಎಂಚ ಉಂಡು ಜಿಂಜರ್ ಟೀ ವಿಡಿಯೋ ಎಂಡ್ ಮಲ್ತೊಂದಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪಕ್ಕ ಏರ್ ಮಾತ ವಿಸಿಟ್ ಮಲ್ತಿದ್ದಾರೆ ವಿಸಿಟ್ ಮಲ್ಪ್ಲೆ BurJuman ದೀಪಾವಳಿ ಪರ್ಬಲೆಕ ಕೆಲವು ಈವೆಂಟ್ಸ್ ಆವೊಂದುಂಡು ಟೇಕ್ ಕೇರ್ ಬಾಯ್ ಬಾಯ್